ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆನಿಕ್ಲೆಗ್ ಓದಾರೆ ಏರ್ ಬೈದಿರು ಬಂದು ವಿಚಾರ ಮಲ್ಪಲೆ ಅಪ್ಪಗ ಖುಷಿಟ್ಟು ರೋಮಾಂಚನವಾದ ಉಂಟು ಬಿಡ್ತಾರೆ. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಓದವೇರು ಇಂಚಿನ ವಿದ್ಯೆನು ಏ ಫಲ ಬಿಟ್ರೆ ಬಲ್ಲೆ. ಪ್ರಶ್ನೆ: ಇತನಿಕುಲು ಜೋಕ್ಲೆಗ್ ವಾ ನಿಶ್ಚಯವಾದುಂಡು, ನಿಶ್ಚಯ ಬುದ್ಧಿ ತಕ್ಕಲ ಚಿನ್ನದಾದುಂಡು. ಉತ್ತರ: ನಿಕ್ಲೆ ನಿಶ್ಚಯವಾದುಂಡು ಎಂಕ್ಲಿತ್ತೆ ಇಂಚಿನ ವಿದ್ಯೆನು ಓದೊಂದುಲ್ಲ ಒಯ್ದು ಡಬಲ್ ಕಿರೀಟಧಾರಿ ರಾಜಾದಿರಾಜಪ್ಪ ಸ್ವಯಂ ಭಗವಂತನೇ ಓದದು ಎಂಕ್ಲೆನು ವಿಶ್ವದ ಮಾಲಿಕಾದು ಮಲ್ತೊಂದುಲ್ಲೆರು. ಎಂಕ್ಲಿತ್ತಾರ್ನ ಜೋಕ್ಲಾದುಲ್ಲ ಐದವರ ಆ ವಿದ್ಯೆಡೆ ಉಪ್ಪೊಡಾಪುಂಡು. ಎಂಚ ಎಲ್ಲಿಯ ಜೋಕುಲು ತಮ್ಮ ಅಪ್ಪ ಅಮ್ಮನ ಬುಡ್ದು ಬೇತೇರ್ನ ಕೈತಲ್ಲ ಪೋಪುಜೇರು. ಅಂಚೆನೆ ಇಂಚಿನ ಬೇಹದ್ದದ ಬಾಬಾ ತಿಕ್ಕದೇರಂದಿತ್ತಂಡ ಬೇತೇರ್ಲ ಇಷ್ಟ ಇರಬಲ್ಲಿ ಒರಿ ಬಾಬನನೇ ನೆನಪುಪ್ಪಡ. ಗೀತೆ ಇನಿ ಬುಳ್ಪುಗು ಬೇಗ ಬತ್ತಿನಾರಿಯರು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕ್ಲು ಗೀತೆಯನ್ನು ಕೇಂದಿರು. ಏರು ಬೈದೇರು ಬೊಕ್ಕ ಏರು ಓದವೇರು ಇಂದು ತಿಳುವಳಿಕೆದ ಪಾತ್ರರಾದುಂಡು. ಕೆಲವರು ಮಸ್ತ್ ಬುದ್ಧಿವಂತರಿಪ್ಪರು, ಕೆಲವರು ಕಡಿಮೆ ಬುದ್ಧಿವಂತರಿಪ್ಪರು. ಏರು ಮಸ್ತ್ ಬುದ್ಧಿವಂತ ಆದುಲ್ಲೆರೋ ಅಕ್ಲಿಗೆ ಮಸ್ತ್ ಬುದ್ಧಿವಂತರು ಬಂದು ಮನ್ಪೇರು. ಶಾಸ್ತ್ರಗಳು ಇಂಚಿನ ಮಾತೇನು ಓದವಿರೋ ಅಕ್ಲಿಗೆ ಮಾನ್ಯತೆ ಒಪ್ಪುಂಡು. ಕಡಿಮೆ ಓದೈನಕ್ಲಿಗೆ ಕಡಿಮೆ ಮಾನ್ಯತೆ ತಿಕ್ಕೊಂಡು ಓದೇರೆ ಏರು ಬರ್ಪೇರು ಬಂದು ಗೀತೆದ ಶಬ್ದನು ಕೇಂಡರು. ಶಿಕ್ಷಕರು ಬರ್ಪೇರತ್ತೆ ಶಾಲೆಡು ಓದವನಕ್ಲಿಗೆ ಶಿಕ್ಷಕರು ಬತ್ತೇರು ಬಂದು ತೆರೆದುಪ್ಪುಂಡು. ಮುಲ್ಪ ಏರು ಬತ್ತೇರು ವರಾನಿ ರೋಮಾಂಚನವಾದ ಉಂತು ಬಿಡೋಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬುನೇ ಕೂಡ ಓದೇರ ಬೈದೇರು. ತೆರಿಯುನಂಚಿನ ಪಾತೆರತ್ತೆ ಅದೃಷ್ಟದ ಪಾತೆರಳಾದುಂಡು ಓದವನಕುಲು ಏರಾದುಲ್ಲೇರು. ಸ್ವಯಂ ಭಗವಂತೆ ಆರೆ ಬತ್ತದು ಓದವೇರು ಭಲೆ ಏರೇತೆ ಮಲ್ಲೆರ್ದುಲ ಮಲ್ಲ ವಿದ್ಯೆನು ಓದುದುಪ್ಪಡು ಅಂಡ ಬುದ್ಧಿ ಪನ್ಪುಂಡು ಆ ವಿದ್ಯೆನು ಕೂಡಲೇ ಬುಡ್ದು ಭಗವಂತರ್ದು ಓದುಲೆ. ಒಂಜಿ ಸೆಕೆಂಡ್ ಮಾತೆಲ್ಲ ಬುಡ್ದು ಓದಿರೆ ಬಾಬನ ಕೈತಲ್ವಲೆ ಪಂಡ. ಒಂಜಿ ಸೆಕೆಂಡ್ ಮಾತೆಲ್ಲ ಬುಡ್ದು ಬಾಬನ ಕೈತಲು ಬೈದರು. ಬಾಬಾ ತೆರಿಪದಿರು ನಿಕ್ಲಿತ್ತೆ ಪುರುಷೋತ್ತಮ ಸಂಗಮಿಗೊಟ್ಟಕುಲಾದುಲ್ಲರು. ಉತ್ತಮೆರಡ್ದಲ ಉತ್ತಮ ಪುರುಷರು ಶ್ರೀ ಲಕ್ಷ್ಮೀನಾರಾಯಣರಾದುಲ್ಲೇರು. ಮಕ್ಕಳು ಅಂಚಿನವ ವಿದ್ಯೆರ್ದು ಈ ಪದವಿನ ಪಡೆಯರು ಬಂದು ಪ್ರಪಂಚಡು ಎರೆಗ್ಲ ತೆರೆದಿಚ್ಚಿ ಈ ಪದವಿನ ಪಡೆಯರೆ ನಿಕುಲು ಓದುವರು ಏರು ಓದುವೇರು ಅತಂಡ ಏರು ಓದವೇರು ಭಗವಂತೆ ಐದವರ ಬೊಕ್ಕ ಮಾತ ವಿದ್ಯೆನು ಬುಡ್ದು ಈ ವಿದ್ಯಾಭ್ಯಾಸಡು ಉಪ್ಪೊಡಾಪುಂಡು. ದೇಪಂಡ ಬಾಬಾ ಬರ್ಪಣನೆ ಕಲ್ಪೊಡ್ದು ಬೊಕ್ಕ ಬಾಬಾ ತೆರಿಪವೇರು ಯಾನು ಪ್ರತಿ 5,000 ವರ್ಷದ್ದು ಬೊಕ್ಕ ಎದುರುಡು ಓದೆಯರು ಬರ್ಪೆ. ಆಶ್ಚರ್ಯತೆ ಎಂಕ್ಲೆಗೆ ಈ ಪದವಿನ ಪ್ರಾಪ್ತಿ ಮಲ್ಪೆರೆ ಭಗವಂತೇನೆ ಓದೆಯರು ಬಂದು ಪನ್ಪೇರು ಅಂಡ ಓದು ನನ್ನ ಹೆಜ್ಜೆ ಐನರ್ದವರಂಬೇರು ಮಕ್ಕಳು ಸುಪುತ್ರರತ್ತು ಬಾಬನ ವಿದ್ಯೆದ ಮಿತ್ತ ಪೂರ್ಣವಾದ ಗಮನ ಕೊರ್ಪಿಚೇರು. ಮರೆತು ಪೋಪೇರು ಬಂದು ಬಾಬಾ ಪನ್ಪೆರತ್ತೆ. ಬಾಬಾ ಎಂಕುಲು ಮರೆತು ಪೋಪ ಬಂದು ನಿಗುಲ್ಲ ಪನ್ಪರು. ಶಿಕ್ಷಕರನ್ನ ಮರೆತು ಪೋಪರು ಇಂದು ಮಾಯದ ಬಿರುಗಾಲಿ ಆದುಂಡು. ಅಂಡ ವಿದ್ಯೆನು ಏಪಲ ಓದೊಡತ್ತೆ ಬುದ್ಧಿ ಪನ್ಪುಂಡು ಭಗವಂತನೇ ಓದವೇರು ಪಂದಿತ್ತಂಡ ತಕ್ಷಣನೇ ಈ ವಿದ್ಯೆಡು ಉಪ್ಪೊಡಾಪುಂಡು. ಎಲ್ಲಿಯ ಜೋಕ್ಲೆ ವಿದ್ಯೆನು ಓದುವೇರು ಮಾತೆರಡಲ ಆತ್ಮ ಉಂಡು ಒರಿ ಲೆಕ್ಕ ಶರೀರ ಎಲ್ಲಿಯೋ ಮಲ್ಲ ಉಪ್ಪುಂಡು. ಎಂತಮ್ಮ ಮಸ್ತ್ ಎಲ್ಲಿಯ ಜೋಕುಲಾದುಲ್ಲೆ ಬಾಲ್ಯ ಆದುಲ್ಲೆ ಬಂದ ಆತ್ಮ ಪನ್ಪುಂಡು. ಬಾಬಾ ತೆರಿಪೇರು ಎಡ್ಡೆವು ಎನ್ನಕುಲಾದುಲ್ಲರಂದಿತ್ತಂಡ ಐತೆ ಓದುಲೆ ವಿದ್ಯೆ ಸುರುತಾದುಂಡು. ಇಂದೆಟ್ಟು ಮಸ್ತ್ ಗಮನ ಉಂಡು ದೇವಡಾಪುಂಡು. ವಿದ್ಯಾರ್ಥಿಗಳು ಮುಲ್ಪ ಪರಮ ಶಿಕ್ಷಕನ ಕೈತಲು ಬರ್ಪೇರು. ಓದವನಂಚಿನ ಶಿಕ್ಷಕರು ಸಹ ನಿಗದಿತ ಆದುಲ್ಲೇರು.
ಆಂಡಲ ಸಹ ಪರಮ ಶಿಕ್ಷಕಲ ಉಲ್ಲಿರತ್ತೆ. 7 ದಿನದ ಭಟ್ಟಿ ಬಂದ ಗಾಯನ ಉಂಡು. ಬಾಬಾ ತಿರುಪವೆರು ಇತ್ತೆ ಪವಿತ್ರಾಲೆ ಬೊಕ್ಕ ಏನನ್ನು ನೆನಪು ಮಲ್ಪಲೆ ದೈವಿ ಗುಣಕ್ಲೇನು ಧಾರಣೆ ಮಲ್ತಾರಡ ನಿಕುಲು ಆ ರೀತಿಯಾದ ಬಿಡ್ಪಾರು. ಬೇಹದ್ದದ ಬಾಬನ ನೆನಪು ಮಲ್ಪೊಡಾಪುಂಡು ಎಲ್ಲಿ ಜೋಕ್ಲೇನು ಅಪ್ಪ ಅಮ್ಮನ ಹೊರತು ಬೇತೆ ಎರಾಂಡಲ್ಲ ದೆರ್ತೊಂಡೆರಡ ಅಕಲ ಕೈತಲು ಪೋಪ್ನಾನೆ ಇಚ್ಚಿ ನಿಕುಲ ಸಹ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರು ಐದಾವರ ನಿಕ್ಲೆಗ್ ಬೇತೇರೆಲ್ಲ ತುಯ್ಯರೆಗ್ಲ ಇಷ್ಟ ಇರಬಲ್ಲಿ. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಜೋಕ್ಲಾದುಲ್ಲ. ಆರು ಎಂಕ್ಲೆನು ಡಬಲ್ ಕಿರೀಟದಾರಿ ರಾಜಾದಿ ರಾಜಾದ ಮಲ್ಪೇರು ಪ್ರಕಾಶತದ ಕಿರೀಟ ಮನ್ಮನಾಭವ ಬೊಕ್ಕ ರತ್ನ ಜಡಿತ ಕಿರೀಟ ಮಧ್ಯಾಚಿ ಭವರ್ದು ತಿಕ್ಕೊಂಡು ಎಂಕುಲಿ ಈ ವಿದ್ಯೆರ್ದು ವಿಶ್ವದ ಮಾಲಿಕಾ ಒಂದುಲ್ಲ ಬಂದು ನಿಶ್ಚಯವಾದ ಬಿಡುಪುಂಡು. 5,000 ವರ್ಷದ್ದು ಬೊಕ್ಕ ಚರಿತ್ರೆ ಪುನರಾವರ್ತನೆ ಆಪುಂಡತ್ತೆ. ನಿಕ್ಲೆ ರಾಜ್ಯ ಭಾಗ್ಯ ತಿಕ್ಕೊಂಡು ವರಿನ ಮಾತ ಆತ್ಮಲು ತಮ್ಮ ಇಲ್ಲು ಶಾಂತಿದ ಮುಗು ಪಿದಡ್ದು ಪೋಪೆರು. ಮೂಲತಃ ಎಂಕುಲ ಆತ್ಮಲು ಬಾಬನ ಜೊತೆ ಎಂಕಲ್ನ ಇಲ್ಲಲು ಉಪ್ಪ ಬಂದು ಇತ್ತೆ ಜೋಕ್ಲಿಗೆ ಅರ್ಥ ಆಪುಂಡು. ಶಿವಬಾಬನ ಜೋಕ್ಲಾಪುನೇರ್ದವರ ನಿಕಲು ಸ್ವರ್ಗದ ಮಾಲಿಕಾಪರು ಅಂಡ ಅಂಚಿನ ಬಾಬನೆ ಮರೆತದು ಅನಾಥ ಅದು ಬಿಡ್ಪಾರು. ಭಾರತ ಈ ಸಮಯಡು ಅನಾಥ ಆದುಂಡು. ಏರೆಗ್ ಅಪ್ಪ ಅಮ್ಮ ಉಪ್ಪುಜಿರೋ ತಿರುಗೊಂದು ಉಪ್ಪಿರೋ ಅಕ್ಲೆಗ್ ಅನಾಥರು ಬಂದು ಅನ್ಪೇರು. ನಿಕ್ಲೆಗಂತೂ ಇತ್ತೆ ಅಪ್ಪ ದಿಕ್ಕದೇರು. ನಿಕಲು ಇಡೀ ಸೃಷ್ಟಿ ಚಕ್ರನೇ ತೆರೆಯೊಂದರು ಐನೇರ್ದವರ ಖುಷಿಟ್ಟು ಗದ್ಗದಿತ ದುಪ್ಪೊಡು. ಎಂಕುಲು ಬೇಹದ್ದಿದ ಬಾಬನ ಜೋಕ್ಲಾದುಲ್ಲ ಪರಮಪಿತ ಪರಮಾತ್ಮೆ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ್ನ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಇದು ಮಸ್ತ್ ಎಡ್ಡ ತೆರಿಯುನಂಚಿನ ಪಾತೆರಾದುಂಡು. ನಿಕಲ ಚಿತ್ರಲ ಉಂಡು ವಿರಾಟ ರೂಪದ ಚಿತ್ರನ್ಲ ರಚನೆ ಮಲ್ತದೇರು. 84 ಜನ್ಮದ ಕಥೆಲ್ಲ ತುಚ್ಪದೇರು. ಎಂಕುಲೆ ದೇವತೆಲು 5 ಒಕ್ಕ ಕ್ಷತ್ರಿಯರು ವೈಶ್ಯ ಶೂದ್ರರಾದುಲ್ಲ. ಇಂದಿನ ಒವ್ವೆ ಮನುಷ್ಯರು ತೆರಿಯೊಂದಿಜರು ದಯಪಂಡ ಬ್ರಾಹ್ಮಣರು ಬೊಕ್ಕ ಬ್ರಾಹ್ಮಣರಿಗೂ ಓದವನಂಚಿನ ಅಪ್ಪ 2 ಜನತ ಪುದರು ಗುರುತುನೆ ಮರೆತದು ಬಿಡ್ತೇರು. ನಿಕುಲ ಆಂಗ್ಲ ಭಾಷೆಡ್ಲ ಸಹ ಎಡ್ಡೆ ತೆರಿಪೇರೆ ಸಾಧ್ಯ. ಈರು ಆಂಗ್ಲ ಭಾಷೆನು ತೆರಿಯೊಂದೇರು ಅಕುಲು ಅನುವಾದ ಮಲ್ತದು ತೆರಿಪದು ಕೊರ್ಲೆ ಬಾಬಾ ನಾಲೆಜ್ಬುಲ್ ಆದುಲ್ಲೇರು. ಈ ಸೃಷ್ಟಿ ಚಕ್ರ ಇಂಚ ತಿರುಗುನು ಪಂದು ಅಕ್ಲೆಗೆ ಈ ಜ್ಞಾನ ಉಂಡು. ಇಂದು ವಿದ್ಯೆಯಾದುಂಡು. ಯೋಗುಗ್ಲ ಬಾಬನ ನೆನಪು ಬಂದು ಪನುಡಾಪುಂಡು. ಇನ್ನೇನು ಆಂಗ್ಲ ಭಾಷೆಡು ಕಮ್ಯುನಿಕೇಷನ್ ಬಂದು ಪನುಡಾಪುಂಡು. ಬಾಬನೊಟ್ಟಿಗೆ ಕಮ್ಯುನಿಕೇಷನ್, ಶಿಕ್ಷಕರೊಟ್ಟಿಗೆ ಕಮ್ಯುನಿಕೇಷನ್, ಸದ್ಗುರುನೊಟ್ಟಿಗೆ ಕಮ್ಯುನಿಕೇಷನ್. ಇಂದು ಪರಮಪಿತ ಪರಮಾತ್ಮನೊಟ್ಟಿಗೆ ಕಮ್ಯುನಿಕೇಷನ್ ಆದುಂಡು. ಸ್ವಯಂ ಬಾಬನಿ ತೆರಿಪವೆರು ಏನನ್ನು ನೆನಪು ಮಲ್ಪಲೆ ಬೊಕ್ಕ ಒವ್ವೆ ದೇಹದಾರಿನ ನೆನಪು ಮಲ್ಪೊಡ್ಚಿ ಮನುಷ್ಯರು ಗುರುತುನು ಮಲ್ತೊಂದೇರು. ಮನುಷ್ಯರು ಗುರುಕುಲೇನು ಮಲ್ತೊನೇರು. ಶಾಸ್ತ್ರನು ಓದುವೆರು ಅಂಡ ಅಕ್ಲೆಗ್ ಗುರಿ ಉದ್ದೇಶದಾಲ ಉಪ್ಪುಜಿ ಸದ್ಗತಿಲ ಆಪುಜಿ. ಬಾಬಾ ತೆರಿಪೇರು ಯಾನು ಮಾತೆರಳ ಪಿರ ತಿರುಗದು ಲೆತೊಂದು ಪೈರ ಬೈದೆ ನಿಕುಲಿತ್ತೆ ಬಾಬನ ಜೊತೆ ಬುದ್ಧಿಯೋಗುನು ಜೋಡಣೆ ಮಲ್ಪೊಡು. ಇಂದೆರ್ದು ನಿಕುಲು ಇಲ್ಲಗ ಪೋಡು ಮಸ್ತ್ ಎಡ್ಡೆ ನೆನಪು ಮಲ್ಪುನೆರ್ದವರ ವಿಶ್ವದ ಮಾಲಿಕಾದುಪ್ಪರು ಈ ಲಕ್ಷ್ಮೀನಾರಾಯಣರು ಸ್ವರ್ಗದ ಮಾಲಿಕಾದುಲ್ಲೇರತ್ತೆ. ಇನ್ನೇನು ತೆರಿಪವನಾರು ಏರಾದುಲ್ಲೇರು. ಬಾಬಾಗ ನಾಲೆಜ್ ಫುಲ್ ಪಂದು ಪನುಡಾಪುಂಡು. ಇಂದೇಕು ಮನುಷ್ಯರು ಭಗವಂತೆ ಅಂತರ್ಯಾಮಿ ಪಂದು ಪನ್ಪೇರು. ವಾಸ್ತವುಡು ಅಂತರ್ಯಾಮಿ ಪನ್ಪುನ ಶಬ್ದನೇ ಇಚ್ಚಿ ಉಲೈಗುಪ್ಪುನಂಚಿನವು ನಿವಾಸ ಮಲ್ಪುನಂಚಿನವು ಆತ್ಮ ಆದುಂಡು. ಆತ್ಮವ ಕೆಲಸವನ್ನು ಮಲ್ಪುಂಡು ಪನ್ಪುನಂತೂ ಮಾತೆಲ್ಲ ತೆರಿಯೊಂದೇರು. ಮಾತ ಮನುಷ್ಯರು ಅಂತರ್ಯಾಮಿ ಆದುಲ್ಲೇರು ಆತ್ಮನೇ ಕಲ್ಪುಂಡು. ಬಾಬಾ ನಿಕುಲು ಜೋಕ್ಲೇನು ಆತ್ಮಾಭಿಮಾನಿ ಆದು ಮಲ್ಪೇರು. ನಿಕುಲು ಆತ್ಮಲು ಮೂಲವತನದ ನಿವಾಸಿ ಆದುಲ್ಲರು. ನಿಕುಲು ಆತ್ಮಲು ಏತು ಸೂಕ್ಷ್ಮವಾದುಲ್ಲರು. ಮಸ್ತ್ ಸಾರಿ ಪಾತ್ರನ ಅಭಿನಯ ಮಲ್ಪರೆ ಬೈದರು. ಬಾಬಾ ತಿರಿಪೇರು ಯಾರು ಬಿಂದುವಾದುಲ್ಲೆ ಏನು ಪೂಜೆನ ಮಲ್ಪರೆ ಸಾಧ್ಯ ಇಜ್ಜಿ ದಯ ಮಲ್ಪೇರು. ಅವಶ್ಯಕತೆ ನೆಜ್ಜಿಯಾನು ನಿಕುಲು ಆತ್ಮಲೆಗೆ ಓದೇರು ಬರ್ಪೆ ನಿಕಲಿಗೆ ರಾಜ್ಯ ಭಾಗ್ಯನು ಕೊರ್ಪೆ 5 ಬೊಕ್ಕ ನಿಕುಲು ರಾವಣ ರಾಜ್ಯೋಡು ಬತ್ತದು ಬಿಡುಪಾರು. ಅವಾಗ ಏನನ್ನೇ ಮರೆತದು ಪೋಪರು ಸುರುಸುರುಕು ಆತ್ಮನೇ ಪಾತ್ರನ ಅಭಿನಯ ಮಲ್ಪರೆ ಬರ್ಪುಂಡು. 84 ಲಕ್ಷ ಜನ್ಮಲೆನು ದೆತೊನ್ವೇರಂದು ಮನುಷ್ಯರು ಪನ್ಪೇರು ಅಂಡ ಬಾಬಾ ತಿರುಪೇರು
ಉಪ್ಪುನನೆ ಗರಿಷ್ಠ 84 ಜನ್ಮ ಈ ಪಾತೆರನು ವಿದೇಶಡು ಪೋದು ತೆರಿಪೆರಡ ಈ ಜ್ಞಾನ ಎಂಕ್ಲೆಗ್ ಮುಲ್ಪ ಕುಳಿದು ಓದಲೆ ಬಂದು ಪನ್ಪೇರು ಅಲ್ಪ ನಿಕ್ಲೆಗ್ 1000 ರೂಪಾಯಿಲು ತಿಕ್ಕುಂಡು ಎಂಕ್ಲು ನಿಕ್ಲೆಗ್ 10-20 ರೂಪಾಯಿನ ಕೊರ್ಪ ಎಂಕ್ಲೆಗ್ಲ ಜ್ಞಾನವನ್ನು ತೆರಿಪಲೆ ಬಂದು ಪನ್ಪೇರು ಪರಮಾತ್ಮನೆ ಎಂಕ್ಲ ಆತ್ಮಲೆಗ್ ಓದವೆರು ಆತ್ಮನೆ ವಕೀಲ ಇಂಚಿನ ಪದವಿನ ಪಡೆಕೊಂಡು ಬಾಕಿ ಮನುಷ್ಯರಂತೂ ಮಾತೆರ್ಲ ದೇಹಾಭಿಮಾನಿ ಆದುಲ್ಲೇರು ಏರೆಗ್ಲ ಜ್ಞಾನ ಇಜ್ಜಿ ಭಲೆ ಮಲ್ಲ ಮಲ್ಲ ತತ್ವಜ್ಞಾನಿಲು ಮಸ್ತ್ ಜನ ಉಲ್ಲೇರು ಅಂಡ ಏರೆಗ್ಲ ಈ ಜ್ಞಾನ ಇಜ್ಜಿ ಭಗವಂತೆ ನಿರಾಕಾರೆ ಓದೆರು ಬರ್ಪೇರು ಎಂಗುಲು ಎರ್ದು ಓದೊಂದುಲ್ಲ ಪನ್ಪನ ಈ ಪಾತೆರನು ಕೇಂದ್ರ ಚಕಿತಾದು ಬಿಡ್ಪೇರು ಈ ಪಾತೆರನು ಏಪಲ ಕೇಂದಲ ಒಪ್ಪುಜೇರು ಒರಿ ಬಾಬಗೆ ಮುಕ್ತಿದಾತ ಮಾರ್ಗದರ್ಶಕ್ಕೆ ಬಂದು ಪನ್ಪೇರು ಏಪ ಆರೆ ಮುಕ್ತಿದಾತೆ ಪಂಡಿ ಬೊಕ್ಕ ಕ್ರೈಸ್ಟ್ ದಯಗ ನೆನಪು ಮಲ್ಪರು ಈ ಪಾತೆರನು ಎಡ್ಡೆ ತೆರಿಪೈನೆ ಅಂಡ ಆಕಳು ಚಕಿತಾದು ಬಿಡ್ಪೇರು ಎಂಗ್ಲಿಂದೇನು ಕೇನೋಡು ಬಂದು ಪನ್ಪೇರು ಸ್ವರ್ಗದ ಸ್ಥಾಪನೆಯ ಒಂದುಂಡು ಐಕಾದಿ ಮಹಾಭಾರತ ಲಡೈ ಉಂಡು ಬಾಬಾ ತೆರಿಪೇರು ಯಾನ ನಿಕ್ಲೇನು ರಾಜಾದಿರಾಜರು ಡಬಲ್ ಕಿರೀಟಧಾರಿಯಾದ ಮಲ್ಪೆ ಅಲ್ಪ ಸುಖ ಶಾಂತಿ ಪವಿತ್ರತೆ ಮಾತಲೆತ್ತನು ವಿಚಾರ ಮಲ್ಪಲೆ 7 ವರ್ಷ ಕ್ರೈಸ್ತರ್ದಲ 3000 ವರ್ಷದ ಸುರುಕು ಮುಕುಲ ರಾಜ್ಯ ಇತ್ತನತ್ತೆ ಇನ್ನೊಂದು ಆಧ್ಯಾತ್ಮಿಕ ಜ್ಞಾನವಾದುಂಡು ಬಂದು ಪನ್ಪೇರು ಮಕ್ಕಳು ಡೈರೆಕ್ಟ್ ಆ ಪರಮಪಿತ ಪರಮಾತ್ಮನ ಬಾಲೆ ಅದುಲ್ಲೇರು ಅರೆದು ರಾಜಯೋಗವನ್ನು ಕಲ್ತೊಂದುಲ್ಲೇರು ವಿಶ್ವದ ಚರಿತ್ರೆ ಭೂಗೋಳ ಎಂಚ ಪುನರಾವರ್ತನೆ ಆಪನು ಇದು ಮಾತಲ ಜ್ಞಾನವಾದುಂಡು ಎಂಗ್ಲ ಆತ್ಮಲೆಡ 84 ಜನ್ಮದ ಪಾತ್ರ ಅಡಕವಾದುಂಡು ಈ ಯೋಗದ ಶಕ್ತಿರ್ದು ಆತ್ಮ ಸತೋ ಪ್ರಧಾನ ಪ್ರಪಂಚಡು ಪಿದರ್ದು ಹೋಗುಂಡು ಐಕಾದ ರಾಜ್ಯಲ ಬೊಡತೆ ಪರತ್ ಪ್ರಪಂಚದ ವಿನಾಶಲಾವುಡು ಅವು ಎದುರುಡೆ ಮುಂದುದುಂಡು ಕೂಡ ಒಂಜಿ ಧರ್ಮದ ರಾಜ್ಯ ಒಪ್ಪುಂಡು ಇತ್ತೆಂದು ಪಾಪಾತ್ಮರ್ನ ಪ್ರಪಂಚತೆ ನಿಕಲಿತ್ತೆ ಪಾವನ ಒಂದುಲ್ಲರು ತೆರಿಪಲೆ ಈ ನೆನಪದ ಬಲತ್ತು ಎಂಕುಲು ಪವಿತ್ರ ಒಂದುಲ್ಲ ಬೊಕ ಮಾತೆರ್ನಲ ವಿನಾಶ ಅದು ಬಿಡ್ಕೊಂಡು ಪ್ರಾಕೃತಿಕ ವಿಕೋಪಲ್ಲ ಸಹ ಆಯ್ರಂಡು ಎಂಕುಲು ಇನ್ನೇನು ರಿಯಲೈಸ್ ಮಾಡ್ತೊಂದುಲ್ಲ ಬೊಕ ದಿವ್ಯ ದೃಷ್ಟಿರ್ದಲ ತೂವೊಂದುಲ್ಲ ಇನ್ನು ಮಾತಲ ಸಮಾಪ್ತಿಯ ಒಂದುಂಡು ಬಾಬಾ ದೈವಿ ಪ್ರಪಂಚದ ಸ್ಥಾಪನೆ ಮಲ್ಪೆರ ಬೈದೇರು ಇನ್ನೇನು ಕೇನ್ನಾಗ ಪನ್ಪೆರು ಓಹೋ ಮೊಕಲು ಭಗವಂತನ ಜೋಕ್ಲಾದುಲ್ಲೇರು ಬಂದು ನಿಕಲು ಜೋಕ್ಲೆಗ್ ತೆರಿದನು ಈ ಲಡೈ ಆಪುಂಡು ಪ್ರಾಕೃತಿಕ ವಿಕೋಪಲ್ಲ ಆಪುಂಡು ಅಪಗ ವಾಪ್ ಸ್ಥಿತಿ ಆವದು ಈ ಮಲ್ಲ ಮಲ್ಲ ಕಟ್ಟಡ ಮಾತಲ ಬೂರ ಸುರು ಮಲ್ಪುನು ನಿಕ್ಲೆಗ್ ತೆರಿದನಿ ಅನುಬಾಂಬು ಇಂಚಿನೇನು 5000 ವರ್ಷದ ಸುರುಕ್ಲ ನಿಖಲ್ನವೇ ವಿನಾಶಗಾದು ತಯಾರು ಮಾಡ್ತದೇರು ಇತ್ತೆಲ ಬಾಂಬುಲು ತಯಾರಾದುಂಡು ಯೋಗ ಬಲ ಪಂಡದಾದ ಒಯ್ದು ನಿಖಲು ವಿಶ್ವದ ಮಿತ್ತು ವಿಜಯ ಪಡೆಪರು ಇಂದು ಬೇತೇರೆಗ್ಲ ತೆರಿದಿಜಿ ಪನ್ಲೆ ವಿಜ್ಞಾನ ನಿಖಲನೆ ವಿನಾಶ ಮಲ್ಪುಂಡು ಎಂಕಲ್ನ ಬಾಬನ ಜೊತೆ ಯೋಗ ಉಂಡು ಐನರ್ದವರ ಶಾಂತಿದ ಬಲೊರ್ದು ಎಂಕುಲು ವಿಶ್ವದ ಮಿತ್ತು ಜಯ ಪಡೆದು ಸತೋಪ್ರಧಾನ ಆದ ಬುಡುಪ ಬಾಬನೆ ಪತಿತ ಪಾವನ ಆದುಲ್ಲೆ ರೈರ್ದವರ ಅವಶ್ಯವಾದ ಪಾವನ ಪ್ರಪಂಚವನ್ನು ಸ್ಥಾಪನೆ ಮಲ್ತದೆ ಮಲ್ಪೇರು ಡ್ರಾಮಾನುಸಾರ ನಿಗದಿಯಾದುಂಡು ವಾ ಈತು ಬಾಂಬುಲು ತಯಾರು ಮಲ್ತದಿರೋ ಇಂದೇನು ಅಂಚೆನೆ ದೀವುನೇರೆ ಇಂಚೆ ತೆರಿಪನಗ ಅಕ್ಲಿಗೆ ಅರ್ಥ ಆದುಪ್ಪುಂಡು ಇಂದು ಒವ್ವೋ ಶಕ್ತಿಯಾದುಂಡು ಮೊಕ್ಲೆಡ ಭಗವಂತೆ ಬತ್ತದು ಪ್ರವೇಶ ಮಲ್ಪೇರು ಇಂದು ಸಹ ನಾಟಕಡು ನಿಗದಿಯಾದುಂಡು ಇಂಚಿಂಚಿನ ಪಾತೆರನು ತೆರಿಪೊಂದುಪ್ಪುನಗ ಅಕುಲ್ಲ ಖುಷಿ ಆಪೇರು ಆತ್ಮುಡಿ ಇಂಚ ಪಾತ್ರ ಉಂಡು ಇಂದು ಸಹ ಅನಾದಿ ಮಲ್ತದು ಮಲ್ತಿನ ನಾಟಕವಾದುಂಡು ನಿಕ್ಲ ಕ್ರೈಸ್ತಲ ಸಹ ಪುನರ್ಜನ್ಮನು ದೆತೊಂದಿತ್ತೆ ತಮೋ ಪ್ರಧಾನ ಸ್ಥಿತಿ ಟುಲ್ಲೇರು ಕೂಡ ತಮ್ಮ ಸಮಯಡು ಕ್ರೈಸ್ತ ಬತ್ತದು ನಿಕ್ಲ ಧರ್ಮನು ಸ್ಥಾಪನೆ ಮಲ್ಪೇರು ಇಂಚ ಅಥಾರಿಟಿ ಇರ್ದು ಪನ್ನಗಾಕುಲು ತೆರಿಯುನೇರು ಬಾಬಾ ಮಾತ ಜೋಕ್ಲೆಗ್ ತೆರಿಪೇರು ಐನಿಡ್ದವರ ವಿದ್ಯೆಡು ಜೋಕ್ಲು ಉಪ್ಪೊಡಾಪುಂಡು ಬಾಬಾ ಶಿಕ್ಷಕ ಸದ್ಗುರು ಮೂಜ್ಜನ್ಲ ಒರಿಯಾದುಲ್ಲೇರು ಆರು ಎಂಚ ಜ್ಞಾನನು ಕೊರ್ಪೇರು ಪಣ್ಪೆಲ್ಲ ನಿಕ್ಲು ತೆರಿ ಒಂದರು ಮಾತೆರನ್ಲ ಪವಿತ್ರಾದ ಮಲ್ತದು ಲೆತೊಂದು ಪೋಪೇರು ದೈವಿ ರಾಜಧಾನಿ ಉಪ್ಪುನಗ ಪವಿತ್ರ ರೀತಿಯರು ದೇವಿ ದೇವತೆಲಿತ್ತೇರು ಪಾತೆರ್ರೆಗಲ ಸಹ ಮಸ್ತ್ ಬುದ್ಧಿವಂತಿಕೆ ಉಪ್ಪುಂಡು ಪಾತೆರದ ಶೈಲಿ ಎಡ್ಡೆ ಅದುಪ್ಪುಂಡು ತೆರಿಪಲೆ ಒರಿನ ಮಾತ ಆತ್ಮಲು ಮಧುರ ಇಲ್ಲಲುಪ್ಪೇರು ಬಾಬನೆ ಲೆತೊಂದು ಪೋಪೇರು ಆರೆ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲೇರು ಆರ್ನ ಜನ್ಮಸ್ಥಾನ ಭಾರತವಾದುಂಡು ಇಂದು ಏತು ಮಲ್ಲ ತೀರ್ಥಸ್ಥಾನವಾದ
ನಿಕ್ಲೆಗ್ ತೆರಿದಿನ ಮಾತೆರ್ಲ ತಮೋ ಪ್ರಧಾನ ಒಡೆಯಪುಂಡು ಮಾತೆರ್ಲ ಪುನರ್ಜನ್ಮನು ದೇತೊನೇರು ಏರ್ಲ ಪಿರ ತಿರುಗದು ಪೈರೆ ಸಾಧ್ಯಜಿ ಆದಿದೇವನೇ 84 ಜನ್ಮನು ದೇತೊನೇರು ಐದವರ ಕ್ರೈಸ್ತಲ ಸಹ ಅವಶ್ಯವಾದ ಪುನರ್ಜನ್ಮನು ದೇತೊನೊಂದು ಕುಡ ಪೋದು ತಮೋ ಪ್ರಧಾನ ಆಪೇರು ಇಂಚಿನ ಪಾತೆರನು ತೆರಿಪನಗ ಮಸ್ತ್ ಆಶ್ಚರ್ಯಚಕಿತ ಆಪೇರು ಬಾಬಾ ತೆರಿಪೇರು ದಂಪತಿ ಆದಿತ್ಯರಡ ಮಸ್ತಿ ಎಡ್ಡೆ ತೆರಿಪೋಲಿ ಅದುಂಡು ಭಾರತದ ಸುರುಕು ಪವಿತ್ರತೆ ಇತ್ತನ 5 ಬಕ್ಕ ಎಂಚ ಪವಿತ್ರ ಆಪೇರು ಪನ್ಪ್ರಿಯನ ಸಹ ತಿರಿಯುನೆಲಾದುಂಡು ಪೂಜ್ಯರೇ ಪೂಜಾರಿಯಾದ ಬುಟ್ಪೇರು ಅಪವಿತ್ರರಾಪನೇರ್ದವರ ಕೂಡ ತಮ್ಮದೇ ಪೂಜೆಯನ್ನು ಮಲ್ಪೆರ ಶುರು ಮಲ್ಪೇರು ರಾಜರ್ನ ಇಲ್ಲಲ್ಲ ಈ ದೇವತೆಲ್ನ ಚಿತ್ರಲೊಪ್ಪುಂಡು ಏರು ಪವಿತ್ರ ಡಬಲ್ ಕಿರೀಟದಾರಿಯಾದುಲ್ಲಿರೋ ಅಕ್ಲೇನ ಕಿರೀಟ ಇಜ್ಜಂದಿನ ಅಪವಿತ್ರರು ಪೂಜೆ ಮಲ್ಪೇರು ಐದವರ ಆಕಲು ಪೂಜಾರಿ ರಾಜರು ಆಯರು ಆಕಲೆಗ್ ದೇವಿ ದೇವತೆಲು ಬಂದ ಪನ್ಪುಜೇರು ದಯಪಂಡ ಈ ದೇವತೆಲ್ನ ಪೂಜೆ ಮಲ್ಪೇರು ಅಕುಲೆ ಪೂಜ್ಯ ಕುಲೆ ಪೂಜಾರಿ ಪತಿತ ಆದ ಬುಡ್ಪೇರು ಅಪಗ ರಾವಣ ರಾಜ್ಯ ಶುರುವಾಪುಂಡು ಈ ಸಮಯಡು ರಾವಣ ರಾಜ್ಯ ಉಂಡು ಇಂಚೆಂಚ ಕುಳಿದು ತೆರಿಪನಗ ಏತು ಮಜಾ ಮಲ್ತು ತೊಜ್ಪವಿರು ಗಾಡಿದ ರಡ್ಡು ಚಕ್ರೋಲು ಪಂಡ ದಂಪತಿಲಿತ್ತೆರಡ ಅಕುಲು ಮಸ್ತ್ ಅದ್ಭುತ ಮಲ್ತು ತೊಜ್ಪೇರ ಸಾಧ್ಯ ಉಂಡು ಎಂಕುಲು ದಂಪತಿಲೇ ಕುಡರ ಪೂಜ್ಯ ಆದುಲ್ಲ ಎಂಕುಲು ಸುಖ ಶಾಂತಿ ಪವಿತ್ರತೆ ಆಸ್ತಿನ ದೆತೊನದುಲ್ಲ ನಿಂಗ್ಲ ಚಿತ್ರಲ ಸಹ ರಚನೆ ಆದುಂಡು ಇದು ಈಶ್ವರ್ಯ ಪರಿವಾರ ಆದುಂಡು ಬಾಬಾಗ ಜೋಕ್ಲುಲ್ಲೇರು ಪುಲ್ಯಲ್ಲುಲ ಉಲ್ಲೇರು ಬೊಕ್ಕ ಹೂವೆ ಸಂಬಂಧ ಇಚ್ಚಿ ದೇಕ್ ಹೊಸ ಸೃಷ್ಟಿ ಪಂದು ಪನೋಡಾಪುಂಡು ಕೂಡ ಕೆಲವೆರೆ ದೇವಿ ದೇವತೆ ಆಪೇರು 5 ಬೊಕ್ಕ ನಿಧಾನವಾದ ವೃದ್ಧಿ ಆಪುಂಡು ಈ ಜ್ಞಾನ ಏತೊಂಜಿ ತೆರಿಯುನಂಚಿನ ಆದುಂಡು ಈ ಬಾಬಲ ಸಹ ವ್ಯಾಪಾರುಡು ಎಂಚ ನವಾಬಾದುಲ್ಲೇರು ಹೂವೆ ಪಾತೆರದ ಚಿಂತೆಜ್ಜಂಡು ಏಪ ಈ ವಿದ್ಯೆನು ಬಾಬನೆ ಓದವೆರು ವಿನಾಶಲ ಎದುರುಡು ಅಂತದನ್ನು ಪನ್ಪು ನಾವು ಅರ್ಥಾನಗ ತಕ್ಷಣ ಮಾತೆಲ್ಲ ಬಡ್ದು ಬಡಿಯರು ಎಂಕ್ಲೆಗ್ ರಾಜ್ಯ ಭಾಗ್ಯನೆ ತಿಕ್ಕುನು ಪಂದಿತ್ತಂಡ ಈ ಗುಲಾಮಿತನನ್ನು ದ್ಯಾಗಿ ಮಲ್ಪುನಿ ಪಂದು ತೆರಿ ಹೊಂದೇರು ನಿಗುಲ ಸಹ ತೆರಿ ಹೊಂದರು ಭಗವಂತನೇ ಓದವೆರು ಇಂದೇನಂತೂ ಪೂರ್ಣ ರೀತಿಡು ಓದುಡತ್ತೆ ಅಕಲ ಮತದ ಅನುಸರಣೆಯ ನಡೆಪೊಡು ಬಾಬಾ ತಿರಿಪೋಯರು ನಿಗ್ಲಿನ ಆತ್ಮ ಅಂದು ತೆರೆದು ಬಾಬನು ನೆನಪು ಮಲ್ಪಲಿ ನಿಗುಲು ಬಾಬನೇ ಮರೆತುದು ಪೋಗ್ತರು ನಾಚಿಕೆ ಆದ ಪೂಜೆ ಆ ನಶಲ ಇರುಜಿ ಮುಲ್ಪೊಡ್ದು ಮಸ್ತಿ ಎಡ್ಡೆ ರಿಫ್ರೆಶ್ ಆದ ಪೋಪೆರು ಕೂಡ ಅಲ್ಪ ಪೋದು ಸೋಡಾ ವಾಟರ್ ಆದ ಬಿಡ್ಪೇರು ಇತೆ ನಿಗುಲು ಜೋಕುಲು ಹಳ್ಳಿ ಹಳ್ಳಿಡ್ಲ ಸರ್ವಿಸ್ ಮಲ್ಪನ ಪುರುಷಾರ್ಥ ಮಲ್ಪರು ಬಾಬಾ ತಿರಿಪೋಯರು ಸುರುಸುರುಕು ಇನ್ನೇನು ತೆರಿಪಲಿ ಆತ್ಮದ ಅಪ್ಪ ಏರಾದುಲ್ಲೇರು ಭಗವಂತೆ ಅಂತೂ ನಿರಾಕರಣೆ ಆದುಲ್ಲೇರು ಆರೆ ಪತಿತ ಪ್ರಪಂಚನು ಪಾವನಾದು ಮಲ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಹಂಚಿನ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಸ್ವಯಂ ಭಗವಂತೆ ಪರಮ ಶಿಕ್ಷಕ ಅದು ಓದ ಒಂದುಲ್ಲೇರು ಐನೇರ್ದವರ ಎಡ್ಡೆ ಓದುಡು ಆರ್ನ ಮತದ ಲೆಕ್ಕ ನಡಪೊಡಾಪುಡು ಬಾಬನ ಜೊತೆ ಈ ರೀತಿ ಯೋಗನು ಜೋಡಣೆ ಮಲ್ಪೊಡು 5 ಶಾಂತಿದ ಬಲ ಜಮಾ ಒಂದು ಹೋವಡು ಶಾಂತಿದ ಬಲದು ವಿಶ್ವದ ಮಿತಿ ಜಯ ಕಲಿಸೋಡಾಪುಂಡು ಪತಿತೇರದ ಪಾವನ ಒಡಾಪುಂಡು ವರದಾನ ಸಮಯ ಬೊಕ್ಕ ಸಂಕಲ್ಪನು ಸೇವೆಡು ಅರ್ಪಣೆ ಮಲ್ಪನಂಚಿನ ಮಾಸ್ಟರ್ ವಿಧಾತ ವರದಾತ ಭವ ಇದೆ ಸ್ವಯಂನ ಎಲ್ಲೆಲ್ಲಿಯ ಪಾತ್ರದ ಪಿರೋಡು ಶರೀರದ ಪಿರೋಡು ಮನಸ್ಸದ ಪಿರೋಡು ಸಾಧನದ ಪಿರೋಡು ಸಂಬಂಧ ನಿಭಾಯಿಸನದ ಪಿರೋಡು ಸಮಯ ಬೊಕ್ಕ ಸಂಕಲ್ಪ ಉಪಯೋಗ ಮಲ್ಪನ ಬದಲು ಐನು ಸೇವಿಡು ಅರ್ಪಣೆ ಮಲ್ತು ಬಿಡ್ಲೆ ಇಂದೇತ ಸಮರ್ಪಣ ಸಮಾರೋಹ ಆಚರಣೆ ಮಲ್ಪಲೆ ಶ್ವಾಸ ಸೇವೆದ ಲಗನ್ ಉಪ್ಪಾಡು ಸೇವೆಡು ಮಗ್ನ ದುಪ್ಪುಲೆ ಐನರ್ದವರ ಸೇವೆಡು ಉಪಯೋಗ ಮಲ್ಪನೆರ್ದವರ ಉನ್ನತಿದ ಉಡುಗೊರೆ ಸ್ವತಃ ಪ್ರಾಪ್ತಿಯಾದ ಬಿಡ್ಕೊಂಡು ವಿಶ್ವ ಕಲ್ಯಾಣಡು ಸ್ವಕಲ್ಯಾಣ ಸಮಾವೇಶ ಆದುಂಡು ಐನಿರ್ದವರ ನಿರಂತರ ಮಹಾದಾನಿ ಮಾಸ್ಟರ್ ವಿಧಾತ ಬಕ ವರದಾತಾತ್ ಒಪ್ಪಲೆ ಸ್ಲೋಗನ್ ತಮ್ಮ ಇಚ್ಛೆನು ಕಡಿಮೆ ಮಲ್ಪಲೆ ಅಪಗ ಸಮಸ್ಯೆಗಳು ಕಡಿಮೆಯಾದ ಗುಡುಪುಂಡು ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವುಡು ಬಂದಿತ್ತನ್ನ ಪರಮಾತ್ಮನ ಪ್ರೀತಿದ ಅನುಭವಿಯಲೆ ಎಂಚ ಲೌಕಿಕ ರೀತಿರ್ದು ಏರಾಂಡಲ ಏರ್ನನೆ ಸ್ನೇಹಡು ಲವಲೇನಾದಿತ್ತೆರಡ ಬಾಯ್ದು ಕನ್ನಡ್ದು ಅತನ ಮೋನೆರ್ದು ಅನುಭವ ಆಪುಂಡು ಮಕ್ಕಳು ಲವಲೀನಾದುಲ್ಲೇರು ಪ್ರಿಯತಮೆಯರಾದುಲ್ಲೇರು ಅಂಚೆನೆ ವಾ ಸಮಯಡು ಸ್ಟೇಜ್ದ ಮಿತ್ತು ಬರ್ಪರ್ ಬಂದಿತ್ತಂಡ ಏತು ತಮ್ಮ ಉಲೆಗ್ ಬಾಬನ ಸ್ನೇಹ ಇಮರ್ಜ್ ಆದುಪ್ಪುಂಡು ಆತು ಸ್ನೇಹದ ಬಾನ ಬೇತೆಕ್ಲೆಗಳ ಸಹ ಸ್ನೇಹಡು ಗಾಯ ಮಲ್ತದು ಬಿಡ್ಕೊಂಡು ಅಚ್ಚ ಓಂ ಶಾಂತಿ.